ಓಂ ಶಾಂತಿ. ಮುರಳಿ ದಿನಾಂಕವಾದುಂಡು 24/7/23. ಬುಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುಬನ ಮಧುರ ಜೋಕುಲೆ ಜ್ಞಾನರತ್ನದ ವ್ಯವಹಾರ ಮಲ್ಪುಲೆ. ನಿಕುಲು ಜ್ಞಾನರ್ದು ಒರಿ ನನುರಿಯನ ಪಾಲನೆ ಮಲ್ಪೊಡಾಪುಂಡು. ಒರಿಯ ಕೋರಿ ಮಸ್ತ್ ಮಸ್ತ್ ಪ್ರೀತಿರ್ದು ಪೊಡಾಪುಂಡು. ಪ್ರಶ್ನೆ: ಕಾಯಿಲೆ ಅತ್ತುಂಡ ಕರ್ಮಭೋಗ ತಿಂಡಲ ಸಹ ವಾ ಆಧಾರದ ಮಿತ್ತು ಖುಷಿ ಐರೆ ಸಾಧ್ಯ? ಉತ್ತರ: ವಿಚಾರ ಸಾಗರ ಮಂಥನ ಮಲ್ಪುನ ಅಭ್ಯಾಸನೂ ದೀವನೊಡಾಪುಂಡು. ಒವ್ವೆ ಕರ್ಮಭೋಗ ಅತ್ತುಂಡ ಕಾಯಿಲೆ ಬತ್ತುಂಡ ನಿಕುಲೊಟ್ಟಿಗೆ ನಿಕುಲೇ ಪಾತೆರುನ್ಲೆ. ಇತ್ತೆ ಎಂಕುಲು 84 ಜನ್ಮದ ಪಾತ್ರನು ಪೂರ್ಣ ಮಲ್ತದ. ಇಂದು ಪರತ್ ಪಾದರಕ್ಷೆಯಾದುಂಡು. ಈ ಪರತ್ ಲೆಕ್ಕಾಚಾರನು ಸಮಾಪ್ತಿ ಮಲ್ಪೊಡಾಪುಂಡು. ಐರ್ದು ಬೊಕ್ಕ ಎಂಕುಲು 21 ಜನ್ಮಗಾದು ಮಾತಾ ಕಾಯಿಲೆರ್ದು ಮುಕ್ತ ಆದು ಬುಡ್ಪ. ಒವ್ವೆ ಕಾಯಿಲೆ ಬುಡ್ದು ಪೋಪುಂಡು ಪಂಡಿತ್ತಂಡ ಖುಷಿಯಾದುಪ್ಪುಂಡತ್ತೆ. ಗೀತೆ. ಮಾತಾ ಓ ಮಾತಾ. ಓಂ ಶಾಂತಿ. ಒಂದೇ ಮಾತರಂ ಇಂದು ಮಾತೆಯರನ ಮಹಿಮೆಯಾದುಂಡು. ಹೇ ಮಾತಾ, ನಿಕುಲು ಶಿವಬಾಬನ ಭಂಡಾರೊಡ್ದು ಮಾತರ್ನಲ ಪಾಲನೆನು ಮಲ್ಪರು. ನಿಕುಲಿಗೆ ಶಿವಬಾಬನ ಭಂಡಾರೊಡ್ದು ಜ್ಞಾನರತ್ನದ ಖಜಾನೆ ತಿಕ್ಕೊಂಡು ಅತ್ತಂಡ ಜ್ಞಾನ ಅಮೃತದ ಕಳಸೊಡ್ದು ನಿಕಲ್ನ ಪಾಲನೆ ಆಪುಂಡು. ವಾಸ್ತವಡು ಮಹಿಮೆ ಶಿವಬಾಬಾ ನಾದುಂಡು. ಆರು ಮಲ್ತದು ಮಲ್ಪವನಾರಾದುಲ್ಲೆರು. ಮಾತೆ ಜಗದಂಬಾದುಲ್ಲೆರು. ಅವಶ್ಯವಾದ ಬೇತೆ ಮಾತೆಯರ್ಲ ಉಪ್ಪುವರು. ಇಂದು ಈ ಮಾತೆಯರನ ಮಹಿಮೆಯಾದುಂಡು. ಅಪ್ಪೆ ಮಸ್ತ್ ಮಸ್ತ್ ಎಡ್ಡೆ ಪಾಲನೆ ಮಲ್ಪೆರು. ಏರು ಶಿವಬಾಬನ ಯಜ್ಞೊಡುಲ್ಲೆರೋ ಅಕುಲ್ನ ಸ್ಥೂಲೊಡ್ಲ ಪಾಲನೆ ಆಪುಂಡು. ಅಂಚನೆ ಅವಿನಾಶಿ ಜ್ಞಾನರತ್ನೊಡ್ಲ ಮಾತೆರ್ನಲ ಪಾಲನೆಯ ಒಂದುಂಡು. ಪಾಲನೆ ಮಲ್ಪುನಾರು ಅತಂಡ ಮಲ್ಪವನಾರು ಮೆಜಾರಿಟಿ ಮಾತೆಯರಾದುಲ್ಲೆರು. ಕೆಲವೊಂದ್ಸರಿ ಸಹೋದರರ್ಲ ಸಹ ಸಹೋದರಿಯರ್ನ ಪಾಲನೆ ಮಲ್ಪೆರು. ಕೇವಲ ಸಹೋದರಿ ಸಹೋದರನ ಪಾಲನೆ ಮಲ್ಪೆರು ಪಂಡತ್ತು. ರಡ್ಡು ಜನಲ ಜ್ಞಾನರತ್ನದ ವ್ಯವಹಾರೊಡ್ದು ಸಹೋದರ ಸಹೋದರಿನ ಅಂಚನೆ ಸಹೋದರಿ ಸಹೋದರನ ಒರಿ ನನೊರಿಯನ ಪಾಲನೆ ಮಲ್ಪೆರು. ನಿಕುಲು ಜೋಕುಲು ಮಸ್ತ್ ಪ್ರೀತಿರ್ದು ಪೊಡಾಪುಂಡು. ಈ ಪ್ರಪಂಚೊಡಂತೂ ಒರಿ ನನೊರಿಯಗ ವಿಕಾರಣೆ ಕೊರ್ಪೆರು. ಆಯ್ನೆರ್ದವರ ಎಂಚ ಒರಿ ನನೊರಿಯನ ಶತ್ರು ಆದುಪ್ಪೆರು. ಆಂಡ ಮುಲ್ಪ ಅವಿನಾಶಿ ಜ್ಞಾನರತ್ನದ ಖಜಾನೆನು ಕೊರ್ಪೆರು. ಮನುಷ್ಯರಂತೂ ಕಲ್ಲುನೇ ಹಾಕೊಂದುಪ್ಪೆರು. ದಯಪಂಡ ಕಲ್ಲು ಬುದ್ಧಿದಕ್ಲಾದುಲ್ಲೆರು. ಸ್ಥೂಲವಾದ ಕಲ್ಲುನು ಹಾಕುವೆರು ಪಂಡತ್ತು ಅಂಚಿನ ಪಾತೆರನು ಪಾತೆರುವೆರು ಪನ್ಪುನ ತಿಳುವಳಿಕೆ ಉಂಡು. ನಿಕುಲು ಸಹೋದರ ಸಹೋದರಿಯರು ಬ್ರಹ್ಮಕುಮಾರ ಕುಮಾರಿಯರಾದುಲ್ಲರು. ನಿಕುಲ್ನ ಪುದರ್ಲ ಸಹ ಮಸ್ತ್ ಮಲ್ಲೊಂಡು. ಬ್ರಹ್ಮಕುಮಾರಿಯರು ಪಂಡ ಕುಮಾರರ್ಲ ಸಹ ಅವಶ್ಯವಾದ ಉಲ್ಲೆರು. ಪ್ರಜಾಪಿತ ಬ್ರಹ್ಮ ಉಪ್ಪುವೆರು ಪಂಡ ಅವಶ್ಯವಾದ ಬ್ರಾಹ್ಮಣ ಬ್ರಾಹ್ಮಣಿಯರು ಉಪ್ಪುವೆರು. ಬೋರ್ಡುನು ಓದುದು ಗಾಬರಿಯರೆ ಬಲ್ಲಿ. ಪ್ರಜಾಪಿತ ಬ್ರಹ್ಮನ ಜೋಕುಲು ಅವಶ್ಯವಾದ ಬ್ರಹ್ಮಕುಮಾರ ಕುಮಾರಿಯರ ಅಪ್ಪರು. ಮುಲ್ಪ ಬುದ್ಧಿರ್ದು ಕೆಲಸ ದೆತೊನೊಡಾಪುಂಡು. ಗೀತೆಡು ಅಪ್ಪೆನ ಮಹಿಮೆ ಉಂಡು. ಜಗದಂಬ ಸರಸ್ವತಿ ಪಂದ್ ಪಂಡುಂಡಲ ಸಹ ಅವಶ್ಯವಾದ ಮಾತೆರ್ಲ ಜೋಕ್ಲಾದುಲ್ಲ. ಬೊಕ್ಕ ಇಂದು ಪರಿವಾರ ಆದುಪ್ಪುಂಡು. ಇಂದುಲ ಸಹ ತೆರಿಯುನಂಚಿನ ಪಾತೆರಾದುಂಡತ್ತೆ. ಪ್ರಜಾಪಿತ ಬ್ರಹ್ಮ ಪಂದ್ ಬರೆತೆರತ್ತೆ. ಬ್ರಹ್ಮನ್ ಪ್ರಜಾಪಿತ ಪಂದ್ ಪನೊಡಾಪುಂಡು. ಬೇರು ಸಾಕಾರಿ ಸೃಷ್ಟಿದ ಪಿತ ಆದುಲ್ಲೆರು. ಪ್ರಜಾಪಿತ ಬ್ರಹ್ಮನ ಮುಖಾಂತರ ಬ್ರಾಹ್ಮಣ ಕುಲತ ರಚನೆಯಾಂಡು ಪಂದ್ ಗಾಯನಲ ಉಂಡು. ಆದಿ ಸನಾತನ ಸುರು ಸುರುಕು ಬ್ರಾಹ್ಮಣರಾದ ಬುಡ್ಪೆರು. ವಾಸ್ತವಡು ಆದಿ ಸನಾತನ ದೇವಿ ದೇವತಾ ಧರ್ಮ ಪನ್ಪುನವು ತಪ್ಪಾದುಂಡು. ಅವಂತೂ ಸತ್ಯಯುಗತ ಧರ್ಮವಾದುಂಡು. ಆದಿ ಸನಾತನ ಬ್ರಾಹ್ಮಣರ್ನ ಧರ್ಮವೂ ಆದುಂಡು. ಅವು ಪ್ರಾಯಲೋಪ ಆದು ಬುಡ್ತುಂಡು. ಪರಮಪಿತ ಪರಮಾತ್ಮನ್ ಪ್ರಜಾಪಿತ ಬ್ರಹ್ಮನ ಮುಖಾಂತರ ಬ್ರಾಹ್ಮಣ ಧರ್ಮವನ್ನು ರಚನೆ ಮಲ್ಪೆರು. ಐನೆರ್ದವರ ಈ ಸಂಗಮಿಗಳ ದೇವಿ ದೇವತಾ ಧರ್ಮರ್ದುಲ ಶ್ರೇಷ್ಠವಾದುಂಡು. ಸುರುಕು ಈ ಬ್ರಾಹ್ಮಣ ಧರ್ಮವಾದುಂಡು. ಇಂದೇನು ಸಿಕೆದುಲ ಸಿಕೆ ಪಂಡುದುಲ ಪನೊಡಾಪುಂಡು. ಇಂದೇನೆ ಸಂಗಮಿಗೆ ಆದಿ ಸನಾತನ ಬ್ರಾಹ್ಮಣ ಧರ್ಮ ಪಂಡು ಪನೊಡಾಪುಂಡು. ತೆರಿಯೊಂಡ್ರೆ ಏತ್ ಎಡ್ಡೆ ರಹಸ್ಯ ಉಂಡು. ಬಾಬಾ ತೆರಿಪೆಯರು ಸುರುಕು ಏರೆ ಬರ್ಪೆರು ಪಂಡಿತ್ತಂಡ ಅಕ್ಲೆಗ್ ಬಾಬನ ಪರಿಚಯ ಕೊರ್ಲೆ. ಇಂದು ಮುಖ್ಯವಾದುಂಡು. ಬ್ರಾಹ್ಮಣರೆರ್ದುಲ ರಾಜಧಾನಿ ಇಜ್ಜಿ. ಸತ್ಯುಗಿ ದೈವಿ ಸಾಮ್ರಾಜ್ಯ ನಿಕಲ್ನ ಈಶ್ವರ್ಯ ಜನ್ಮಸಿದ್ಧ ಅಧಿಕಾರ ಪಂದು ಬರೆಯೊಡಾಪುಂಡು. ದೇವಿ ದೇವತಾ ಧರ್ಮ ಅಂತೂ ಅವಶ್ಯವಾದುಂಡು. ಆಂಡ ಅಕ್ಲೆಗ್ ಈ ರಾಜಧಾನಿ ಏಪ ಬೊಕ್ಕ ಎಂಚ ತಿಕ್ಕುಂಡು ಪನ್ಪುನೇನು ಸಹ ತೆರಿಪವಡಾಪುಂಡು. ಆಯ್ನೆರ್ದವರ ತ್ರಿಮೂರ್ತಿದ ಚಿತ್ರಣ ಅವಶ್ಯವಾದ ದುಂಬು ದಿವೊಡಾಪುಂಡು. ಇಂದೆಟು ಸ್ವರ್ಗದ ರಾಜ್ಯ ಭಾಗ್ಯ ನಿಕಲ್ನ ಜನ್ಮಸಿದ್ಧ ಅಧಿಕಾರವಾದುಂಡು ಪಂದು ಬರೆಯೊಡಾಪುಂಡು. ಐನೆರ್ದವರ ಏರ್ನ ಮುಖಾಂತರ ಇಂದೇನುಲ ಸಹ ಬರೆಯೋಡು. ಈ ಬೋರ್ಡುನು ಮಲ್ಪಲೆ ಪ್ರತಿಯೊರ್ಲ ತಮ್ಮ ಇಲ್ಲಲ್ ಪಾಡೊನೊಡಾಪುಂಡು. ಎಂಚ ಸರ್ಕಾರದ ಅಧಿಕಾರನ ಬೋರ್ಡ್ ಉಪ್ಪುಂಡತ್ತೆ. ಕೆಲವರ್ನ ಕೈತಲ್ ಬ್ಯಾಡ್ಜ್ ಉಪ್ಪುಂಡು. ಕೆಲ ಮಾತೆರ್ಗ್ಲ ತಮ್ಮ ತಮ್ಮ ಗುರುತು ಉಪ್ಪುಂಡು. ಅಂಚೆ ನಿಕಲ್ನವುಲ ಸಹ ಗುರುತು ಉಪ್ಪೊಡು. ಬಾಬಾ ಅಂತೂ ಸಲಹೆನ್ ಕೊರ್ಪೆರ್. ಐನ್ ಕಾರ್ಯೊಡು ಕನಪುನ ಜೋಕುಲ್ನ ಕೆಲಸ ಅತ್ತೆ. ವಿಹಂಗ ಮಾರ್ಗದ ಸೇವೆ ಮಲ್ಪೊಡಾಪುಂಡು. ಇಂದು ಮಸ್ತ್ ಮುಖ್ಯ ವಸ್ತುವಾದುಂಡು. ಎಂಚ ಡಾಕ್ಟರ್ ಬ್ಯಾರಿಸ್ಟರ್ ಇಂಚಿನಕುಲು ಮಾತೆರ್ನಲ ಇಲ್ಲಲ್ ಬೋರ್ಡ್ ಪಾಡೊಡತ್ತೆ. ಅಂಚನೆ ನಿಕಲ್ನವುಲ ಸಹ ಬೋರ್ಡ್ ಪಾಡೊಡಾಪುಂಡು. ಶಿವಬಾಬರ್ದು ಬ್ರಹ್ಮನ ಮುಖಾಂತರ ಸ್ವರ್ಗದ ರಾಜ್ಯಭಾಗ್ಯ ಎಂಚ ತಿಕ್ಕುಂಡು ಪನ್ಪುನೇನು ಬತ್ತುದು ತೆರಿಯೊನ್ಲೆ. ಬಾಬಾ ಸಲಹೆ ಕೊರ್ಪೆರ್. ಮನುಷ್ಯರು ತೂಲೆ ಆಶ್ಚರ್ಯಚಕಿತ ಆದುಪ್ಪೆರ್. ತೆರಿಯೊನ್ರೆ ಉಲೈಗ್ ಬರ್ಪೆರ್. ನಿಕಲ್ನ ಜಮೀನುಲ್ನ ಜಾಗಡ್ಲ ಬೋರ್ಡ್ ಪಾಡೊಲಿ. ಏರ್ನವು ವಾ ವ್ಯವಹಾರ ಉಂಡೋ ಅಲ್ಪ ಬೋರ್ಡುನು ಪಾಡೊಡು. ಒರಿ ನನೊರಿಯರ್ದ್ ಕಲ್ಪೊಡು. ಆಂಡ ಜೋಕುಲ್ನ ಮಿತ್ತ್ ಮಾಯದ ಯುದ್ಧ ಮಸ್ತ್ ಆಪುಂಡು. ಎಂಕುಲು ಬಾಬನ ಕೈತಲ್ ಪೋಪ 84 ಜನ್ಮದ ಪೂರ್ಣ ಅತನ ಪಾತ್ರ ಪೂರ್ಣ ಆಂಡ್. ಐಡ್ದ್ ಬೊಕ್ಕ ಪೊಸ ಪ್ರಪಂಚ ಸ್ವರ್ಗಡ್ ಬತ್ತುದು ಆಸ್ತಿನ ಪಡೆಪ ಪನ್ಪುನ ನಿಶ್ಚಯ ಇಜ್ಜಿ. ಇಂದು ನೆನಪು ಉಪ್ಪುನನೇ ಇಜ್ಜಿ. ಬಾಬಾ ತೆರಿಪಾಯೆರ್. ಭಲೆ ಕರ್ಮ ಮಲ್ಪುಲೆ. ಐಡ್ದ್ ಬೊಕ್ಕ ಬಿಡುವು ತಿಕ್ಕುನಗ ಅತನ ಸಮಯ ತಿಕ್ಕುನಗ ಆ ಸಮಯಡ್ ಬಾಬನ್ ನೆನಪು ಮಲ್ಪುಲೆ. ಇಂದು ಮಾತೆರ್ನಲ ಅಂತಿಮ ಜನ್ಮವಾದುಂಡು. ಇಂದುವೇ ಮೃತ್ಯುಲೋಕ ಪಂದ್ ಕುಡ ಪುನರ್ಜನ್ಮನು ಮುಲ್ಪ ದೆತೊನ್ರೆ ಬಲ್ಲಿ ಪಂದ್ ಡಂಗುರ ಸಾರ್ಲೆ. ನಿಕ್ಲೆಗ್ಲ ಸಹ ಗೊತ್ತುಂಡು ಮೃತ್ಯು ಇತ್ತೆ ಸಮಾಪ್ತಿ ಆವೊಂದುಂಡು. ಸುರುಕು ನಿರ್ವಾಣಧಾಮೊಗು ಪೋಡಾಪುಂಡು. ಇಂಚ ನಿಕುಲ್ನೊಟ್ಟಿಗೆ ನಿಕುಲು ಪಾತೆರೊಡಾಪುಂಡು. ಇಂದೆಕ್ ವಿಚಾರ ಸಾಗರ ಮಂಥನ ಪಂದ್ ಲೆಪ್ಪೆರ್. ಬಾಬಾ ತೆರಿಪೇರು ನಿಕುಲು ಕರ್ಮ ಯೋಗಿಯಾದುಲ್ಲರ್. ಐದಾವರ ನಿಕ್ಲೆಗ್ ಏಮೆ ಪ್ರಾಣಿದಾತುಲ ಸಹ ಬುದ್ಧಿ ಇಜ್ಜೆ. ಆ ಪ್ರಾಣಿಲು ಶರೀರ ನಿರ್ವಹಣೆಗಾದ್ ಪಜಿರ್ ಇಂದೆನ್ ತಿಂದುದು ಐಡ್ದ್ ಬೊಕ್ಕ ಕರ್ಮೇಂದ್ರಿಯನು ಸಂಕುಚಿತವಾದ್ ಶಾಂತವಾದ್ ಕುಲ್ದು ಬುಡ್ಪುಂಡು. ನಿಕುಲು ಜೋಕುಲಂತೂ ಬಾಬನ ನೆನಪುಡುಪ್ಪೊಡಾಪುಂಡು. ಸ್ವದರ್ಶನ ಚಕ್ರನ್ ತಿರುಗಾವೊಡಾಪುಂಡು. ನಿಕ್ಲೆನ್ ಮಾಸ್ಟರ್ ಬೀಜರೂಪ ಪಂದ್ ತೆರಿಯೊಡಾಪುಂಡು. ಬೀಜೊಡು ಐತ ಉತ್ಪತ್ತಿ ಬೊಕ್ಕ ಪಾಲನೆ ಎಂಚ ಆಪುಂಡು ಪನ್ಪುನ ವೃಕ್ಷದ ಇಡೀ ಜ್ಞಾನ ಉಂಡು. ನಾಟಕಡ್ 84 ಜನ್ಮದ ಚಕ್ರ ಎಂಚ ತಿರುಗುಂಡು. 84ತ ಚಕ್ರಗಾದ್ ಈ ಸೃಷ್ಟಿ ಚಕ್ರದ ಚಿತ್ರೊನು ಮಲ್ಪೊಡಾಪುಂಡು. ಆತ್ಮ 84 ಲಕ್ಷ ಯೋನಿಡ್ ಪೋಪುಂಡು ಪಂದ್ ಮನುಷ್ಯರು ತೆರಿವೆರ್. ಆಂಡ ನಿಕಲೆಗ್ ಬಾಬಾ ತೆರಿಪದೆರ್. ನಿಕುಲು ಕೇವಲ 84 ಜನ್ಮನು ಪಡೆಪರ್. ಏರ್ ಆದಿ ಸನಾತನ ದೇವಿ ದೇವತಾ ಧರ್ಮದಕುಲುಲ್ಲೆರ್ ಪಂಡ ಏರ್ ಬ್ರಾಹ್ಮಣೆರ್ದ್ ದೇವತೆ ಅಪರ್ ಅಕುಲೇ 84 ಜನ್ಮ ರುಪ್ಪೆರ್. ನಿಕುಲು 84 ಜನ್ಮನು ತೆರಿಯೊಂದರ್. ಬ್ರಹ್ಮನ ರಾತ್ರಿ ಬೊಕ್ಕ ಬ್ರಹ್ಮನ ದಿನ ಪಂದ್ ಪನ್ಪೆರ್. ಇಂದೆಟ್ 84 ಜನ್ಮಲು ಬತ್ತುದು ಬುಡ್ಪುಂಡು. ತ್ರಿಮೂರ್ತಿದ ಬೋರ್ಡುನು ಮಲ್ಪಲೆ ಬರೆಯೊಡಾಪುಂಡು. ಇಂದು ಈಶ್ವರ್ಯ ಜನ್ಮ ಸಿದ್ಧ ಅಧಿಕಾರವಾದುಂಡು. ಪಡೆವಣಂಡ ಪಡೆವೊನ್ಲೆ. ಇತ್ತೆ ಇಜ್ಜಿಂದಿತ್ತಂಡ ನನ ಏಪೊಗ್ಲ ಇಜ್ಜಿ. ಇತ್ತೆ ಕಳೆದಿಪ್ಪುನಂಚಿನ ಮಹಾಭಾರತ ಯುದ್ಧಗು ಸುರುಕು ಪುರುಷಾರ್ಥ ಮಲ್ಪೊಡಾಪುಂಡು. ರಾಮ ಅತಂಡ ಶಿವಬಾಬಾ ಎಂಚಿನೇನ್ ಕೊರ್ಪೆರ್ ಬೊಕ್ಕ ರಾವಣೆ ಎಂಚಿನೇನ್ ಕೊರ್ಪೆ ಇಂದು ನಿಕ್ಲೆಗ್ ಗೊತ್ತುಂಡು. ಅರ್ಧಕಲ್ಪ ರಾಮರಾಜ್ಯ ಅರ್ಧಕಲ್ಪ ರಾವಣ ರಾಜ್ಯವಾದುಂಡು. ಪರಮಾತ್ಮನೇ ದುಃಖನು ಕೊರ್ಪೆರ್ ಪಂದತ್ತು ದುಃಖನು ಕೊರ್ಪುನಾರು ರಾವಣೆ. ಪಂಚ ವಿಕಾರ ಆದುಂಡು. ಇಂದುವೇ ವಿಕಾರಿಯಾದ್ ಮಲ್ಪುಂಡು. ಜೋಕುಲೆಗ್ ಬೇತೆ ಬೇತೆ ಪ್ರಕಾರದ ತಿಳುವಳಿಕೆ ಪ್ರತಿನಿತ್ಯಲ ತಿಕ್ಕೊಂದುಂಡು ಪಂದಿತ್ತಂಡ ಖುಷಿಯಾದುಪ್ಪುಂಡತ್ತೆ. ನಿಕ್ಲೆಗ್ ಗೊತ್ತುಂಡು ಶಿವಬಾಬಾ ಪ್ರತಿನಿತ್ಯಲ ಓದವೊಂದುಪ್ಪೆರ್. ಸಾಕಾರನು ನೆನಪು ಮಲ್ಪೊಡ ಆದಿಜ್ಜಿ. ಶಿವಬಾಬಾ ಎಂಕ್ಲೆಗ್ ಬ್ರಹ್ಮನ ಮುಖಾಂತರ ಸಹಜ ರಾಜಯೋಗನು ಕಲ್ಪವೆರ್. ಶಿವಬಾಬಾ ಪರಮ ಪ್ರಜಾಪಿತ ಬ್ರಹ್ಮಡನೆ ಬರ್ಪೆರ್. ಪ್ರಜಾಪಿತ ಬ್ರಹ್ಮನೇ ಬೊಕ್ಕ ಏರೆಗ್ಲ ಪಂಡ ಸಾಧ್ಯ ಇಜ್ಜಿ. ಬ್ರಾಹ್ಮಣೆರ್ಲ ಸಹ ಅವಶ್ಯವಾದ ಬೋಡು. ಸೆಕೆಂಡ್ ಮುಕ್ತಿ ಜೀವನ್ ಮುಕ್ತಿದ ಆಸ್ತಿ ಅತ್ತನ ರಾಜ್ಯಭಾಗ್ಯನು ಪಡೆಲೆ ಪಂದ್ ಗಾಯನ ಮಲ್ಪೊಡಾಪುಂಡು. ಜೋಕುಲು ಪನ್ಪೆರ್ ಎಂಕುಲು ಶಿವಬಾಬನ ಜೋಕುಲಾದುಲ್ಲ. ಆರೆ ಅಕುಲೆ ಸ್ವರ್ಗದ ಆರೆ ಸ್ವರ್ಗದ ರಚಯಿತ ಆದುಲ್ಲೆರ್. ಐದಾವರ ಅವಶ್ಯವಾದ ಎಂಕ್ಲೆಗ್ಲ ಸಹ ಸ್ವರ್ಗದ ರಾಜ್ಯಭಾಗ್ಯನು ಕೊರ್ಪೆರ್. ಎಂಚಿನ ವಿಚಿತ್ರ ಬಾಬಾದುಲ್ಲೆರ್. ಒಂಜಿ ಸೆಕೆಂಡ್ ಜನಕನಿಗ್ ಜೀವನ್ ಮುಕ್ತಿ ತಿಕ್ಕುಂಡು ಪನ್ಪುನ ಗಾಯನಲ ಉಂಡು. ನಿಕ್ಲೆಗ್ ಗೊತ್ತುಂಡು ಇತ್ತೆ ಎಂಕುಲು ಶಿವಬಾಬನ ಜೋಕುಲಾದುಲ್ಲ. ಆಯ್ನೆರ್ದವರ ಅವಶ್ಯವಾದ ಬಾಬನ ನೆನಪು ಮಲ್ಪೊಡತ್ತೆ. ಎಂಚ ದತ್ತು ಜೋಕುಲು ಆ ಅಪ್ಪ ಅಮ್ಮನ ಜಕಿಲನು ದೆತೊನುವೆರ್ ಪಂದಿತ್ತಂಡ ಅಕ್ಲೆಗ್ ಗೊತ್ತುಪ್ಪುಂಡು ಯಾನ್ ಸುರುಕು ಇಂಚಿನಕ್ಲ್ನ ಬಾಲೆ ಆದಿತ್ತೆ. ಇತ್ತೆ ಇಂಚಿನಕ್ಲ್ನ ಬಾಲೆ ಆದುಲ್ಲೆ. ಸುರುತಿತ್ತಿನ ಅಪ್ಪೆ ಅಮ್ಮರ್ದ್ ಮನಸ್ಸು ದೂರ ಆದುಪ್ಪುಂಡು. ಬೊಕ್ಕ ಮೊಕುಲ್ನೊಟ್ಟಿಗೆ ಜೋಡಣೆ ಆದುಪ್ಪುಂಡು. ಎಂಕುಲು ಮುಲ್ಪಲ ಸಹ ಅಂಚನೆ ಪನ್ಪ ಎಂಕುಲು ಶಿವಬಾಬನ ದತ್ತು ಜೋಕುಲಾದುಲ್ಲ. ಐರ್ದವರ ಆ ಲೌಕಿಕ ಬಾಬನ ನೆನಪು ಮಲ್ಪುನೆರ್ದವರ ಲಾಭದಾದ ಆದುಂಡು. ಪ್ರಿಯಾತಿ ಪ್ರಿಯ ಬಾಬಾ ಈತ್ ಮಲ್ಲ ಸಂಪತ್ತನ್ನು ಕೊರ್ಪುನಾರಾದುಲ್ಲೆರ್. ಬಾಬಲ ಸಹ ಪರಿಶ್ರಮ ಮಲ್ತದು ಜೋಕ್ಲೆನ್ ಯೋಗ್ಯ ಆದ್ ಮಲ್ಪೆರತ್ತೆ. ಇಂಚಿನ ಬಾಬಾನ ನಿಕುಲು ಗಳಿಗೆ ಗಳಿಗೆಲ ಮರೆತು ಪೋಪರು. ಅಂಚನೆ ತೀಯೆರಡ ಬೊಕ್ಕ ಮಾತೆರ್ಲ ನಿಕ್ಲೆಗ್ ದುಃಖನೇ ಕೊರ್ಪುನಾರಾದುಲ್ಲೆರ್. ಆಂಡಲ ಸಹ ಅಕ್ಲೆನೆ ನೆನಪು ಮಲ್ತೊಂದುಪ್ಪರು. ಬೊಕ್ಕ ಬಾಬಾ ಆಯನ ಏನನ್ನು ಮರೆತು ಪೋಪರು. ಭಲೆ ತಮ್ಮ ಇಲ್ಲಲೇ ಉಪ್ಪುಲೆ. ಆಂಡ ಬಾಬನ ನೆನಪು ಮಲ್ತದು ಇಂದೆಟ್ ಪರಿಶ್ರಮ ಮಲ್ಪೊಡು. ಕೇವಲ ಎನ್ನಕುಲಾದೇ ಉಪ್ಪುಲೆ. ನಿರಂತರ ಏನನ್ ನೆನಪು ಮಲ್ಪುಲೆ. ಬೊಕ್ಕ ಪೊಸ ಪ್ರಪಂಚನು ನೆನಪು ಮಲ್ಪುಲೆ. ಇದು ಮಾತಲ ಸ್ಮಶಾನವಾವೊಂದುಂಡು. ನಿಕುಲು ಎನ್ನಕುಲಾಯರ್ ಪಂಡಿತ್ತಂಡ ವಿಶ್ವದ ಮಾಲೀಕ ಆದುಲ್ಲರು. ತೇ ಪಂಡ ನಿಕ್ಲೆ ಗೊತ್ತುಂಡು ಎಂಕುಲು ಬಾಬಾ ನಕುಲಾದುಲ್ಲ ಪಂ ಬಾಬನ ಸ್ವಂತ ಆದುಲ್ಲ. ಐರ್ದವರ ಭವಿಷ್ಯಡ್ಲ ಸಹ ಎಂಕುಲೆ ಸ್ವರ್ಗದ ಮಾಲೀಕಾಪ. ಇಂಚ ಕುಶಿತ ನಶೆಯರೊಡು. ಇಂದುಲ ಸಹ ನಿಕ್ಲೆ ಗೊತ್ತುಂಡು ಇಂದು ಪರತು ಶರೀರವಾದುಂಡು. ಕರ್ಮ ಭೋಗನು ಭೋಗಿಸವಡಾಪುಂಡು. ಈ ಮಮ್ಮ ಬಾಬಲ ಸಹ ಕುಶಿರ್ದು ಕರ್ಮ ಭೋಗನು ಭೋಗಿಸವರು. ಐದು ಬೊಕ್ಕ 21 ಜನ್ಮದ ಸುಖಲ ಏತು ಮಲ್ಲಾದುಂಡು. ಇಂದುವಂತು ಪರತ್ ಪಾದರಕ್ಷೆಯಾದುಂಡು. ಕರ್ಮ ಭೋಗನು ಭೋಗಿಸವಂದುಪ್ಪೇರು. 5 ಬೊಕ್ಕ 21 ಜನ್ಮಗಾದು ಇಂದೆರ್ದು ಮುಕ್ತ ಆದುಪ್ಪೇರು. ಏರಾಂಡಲ ಕಾಯಿಲೆರ್ದು ಮುಕ್ತ ಆಂಡ ಖುಷಿ ಆಪುಂಡತ್ತೆ. ಒವ್ವೆ ಆಪತ್ತು ಬರ್ಪುಂಡು 5 ಬೊಕ್ಕ ಅವು ದೂರ ಆದುಪ್ಪುಂಡು ಪಂದಿತ್ತಂಡ ಖುಷಿ ಆದುಪ್ಪುಂಡತ್ತೆ. ನಿಕ್ಲೆಗ್ಲ ಸಹ ಗೊತ್ತುಂಡು ಇತ್ತೆ ಜನ್ಮ ಜನ್ಮಾಂತರಗಾದು ಆಪತ್ತುಲು ಕಲೆಯುಂಡು. ಇತ್ತೆ ಎಂಕುಲು ಬಾಬನ ಕೈ ತಲುಪೋಪ. ಇಂದು ವಿಚಾರ ಸಾಗರ ಮಂಥನ ಮಲ್ಪುಲೆ. ಮಸ್ತ್ ವಿಚಾರವನ್ನು ರಚನೆ ಮಲ್ಪುನ ಅದುಂಡು. ಬಾಬಾ ಸಲಹೆನಂತೂ ಕೊರ್ಪೆರು. ಇಂಚ ನಿಕುಲೊಟ್ಟಿಗೆ ಪಾತೆರೊನ್ಲೆ. ಎಂಕುಲು 84 ಜನ್ಮದ ಚಕ್ರವನ್ನು ಪೂರ್ಣ ಮಲ್ತದ. ಇತ್ತೆ ಬಾಬನ ಕೈ ತಲುಪೋಪ. 5 ಬೊಕ್ಕ ಬಾಬನ ಆಸ್ತಿನ ಪಡೆಪ. ಈ ಸಮಯಲ ಪರೋಕ್ಷ ಬೊಕ್ಕ ಪ್ರತ್ಯಕ್ಷವಾದುಂಡು. ಎಂಚ ಮಮ್ಮಗ ಒವ್ವೆ ಸಾಕ್ಷಾತ್ಕಾರ ಆದಿಜ್ಜಂಡು ಬಾಬಗಂತೂ ಆಂಡು. ವಿನಾಶ ಬೊಕ್ಕ ಸ್ಥಾಪನೆದ ಸಾಕ್ಷಾತ್ಕಾರ ಆಂಡು. ಮೇರೆಗ್ ಒಂತೆಲ ತಪ್ಪಂದೆ ಭವಿಷ್ಯದ ಸಾಕ್ಷಾತ್ಕಾರ ಆಂಡು. ಆಂಡ ಸುರುಕು ಯಾನಿ ವಿಷ್ಣು ಆದುಪ್ಪೆ ಪನ್ಪುನ ಅರ್ಥ ಆದಿಜ್ಜಂಡು. ಇಂದು 5 ಬೊಕ್ಕ ಅರ್ಥ ಒಂದು ಪೋಂಡು. ಎಂಕುಲು ಈ ವಿಕಾರಿ ಗ್ರಹಸ್ಥ ಧರ್ಮೊಡ್ದು ಇತ್ತೆ ನಿರ್ವಿಕಾರಿ ಗ್ರಹಸ್ಥ ಧರ್ಮೊಡು ಪೋಪ. ತತತ್ವಂ ನಿಕುಲ ಸಹ ಬಾಬನ ವಿದ್ಯೆರ್ದು ಈ ರೀತಿಯ ಪರು ಸ್ಪರ್ಧೆ ಮಲ್ಪುಡು. ಗೀತೆಡು ಮಮ್ಮನ ಮಹಿಮೆ ಉಂಡು. ಜಗದಂಬ ಪಂದು ಏರಿಗೆ ಪನ್ಪೆರು. ವಾಸ್ತವಡು ಮಾತಾಪಿತ ಏರ್ ಪನ್ಪುನೇನು ನಿಕುಲಿತ್ತೆ ತೆರಿಯೊಂದರು. ಮಾತಾಪಿತ ಪಂದು ಪನ್ನಗ ಜಗದಂಬನ ನೆನಪು ಬರ್ಪುಜಿ. ಆರಂತೂ ನಿರಾಕಾರಿ ಆದುಲ್ಲೇರು. ಇಂದು ನಿಕುಲ ಬುದ್ಧಿಡುಂಡು. ಬಾಬಂತೂ ಪರಮಾತ್ಮ ಆದುಲ್ಲೇರು. ಆರು ನಿರಾಕಾರ ಆದುಲ್ಲೇರು. ನಿರಾಕಾರ ಬಾಬಾ ಅಂತೂ ಅಪ್ಪೆಯರೆ ಸಾಧ್ಯಜ್ಜಿ. ಬಾಬಾ ನಿರಾಕಾರ ಆದುಲ್ಲೇರು. ಅವಶ್ಯವಾದ ಆಸ್ತಿನ ಕೊರ್ಪೆರು. ಮುಲ್ಪ ತನ್ನ ಪರಿಚಯನ ಕೊರ್ರೆ ಬರೋಡಾಪುಂಡತ್ತೆ. ಆಯ್ನಿರ್ದವರ ಆರಿಗೆ ಅವಶ್ಯವಾದ ಅಪ್ಪೆ ಬೋಡು. ಆಯ್ನಿರ್ದವರ ಈ ಬ್ರಹ್ಮ ಮಲ್ಲ ಅಪ್ಪೆ ಆದುಲ್ಲೇರತ್ತೆ. ನಿರಾಕಾರನ ತಾತ ಪನ್ಪೆರು. ಏತು ವಿಚಿತ್ರವಾದ ಜ್ಞಾನವಾದುಂಡು. ಬಾಬಾ ತೆರಿಪೇರು ಯಾನ್ ನಿಕ್ಲೆಗೆ ಏತೊಂಜಿ ಗುಹ್ಯ ರಹಸ್ಯನ್ ತೆರಿಪವೆ. ಅಪ್ಪ ಅಮ್ಮ ಏರಾದುಲ್ಲೇರು ಪನ್ಪುನ ಏರ್ನ ಬುದ್ಧಿ ಇಡ್ಲ ಕುಲ್ಲುಜಿ. ಅಕುಲು ಕೃಷ್ಣನು ಪಂಡು ತೆರಿವೆರು. ಕೇವಲ ಈ ಅವಾಂತರನ್ನು ಮಲ್ತು ಬಿಡ್ತೇರು. ಇಂದಕ್ಕೆ ಸುರು ಸುರುತ ಮಲ್ಲ ತಪ್ಪು ಪಂದು ಪನೋಡಾಪುಂಡು. ಒವಾಂಡಲ ನಿಮಿತ್ತ ಅದು ಪಡತ್ತೆ. ವಾ ತಪ್ಪುರ್ದು ಭಾರತ ಈ ತೊಂಜಿ ದುಃಖಿಯಾದುಂಡು. ಇತ್ತೆ ನಿಕ್ಲೆ ಗೊತ್ತುಂಡು ಏರು ಮರಪದೇರು. ಮರಪೇರ ಕಾರಣದಾದ ಅವಶ್ಯವಾದ ಮಾಯ ರಾವಣನು ವಿಮುಖಾದ ಮಲ್ತೆ. ಎಂಚ ಬಾಬಾ ಮಲ್ತದ ಮಲ್ಪವನಾರಾದುಲ್ಲೇರೋ ಅಂಚನೆ ಮಾಯಲ ಸಹ ಮಲ್ತದ ಮಲ್ಪವನಂಚಿನ ದುಃಖಿತ ದುಃಖದಾತ ಆದುಂಡು. ಬಾಬಾ ಮಲ್ತದ ಮಲ್ಪವನಂಚಿನ ಸುಖದಾತ ಆದುಲ್ಲೇರು. ಅಂಚನೆ ಮಾಯೆ ಮಲ್ತದ ಮಲ್ಪವನಂಚಿನ ದುಃಖದಾತ ಆದುಂಡು. ಮಾಯೆ ಬಾಬಾರ್ದು ವಿಮುಖಾದ ಮಲ್ಪೌಂಡು. ಇತ್ತೆ ಸ್ವಯಂ ಬಾಬನೇ ತೆರಿಪವರು. ಹೇ ಆತ್ಮರೇ, ನಿರಂತರ ಬಾಬಾಯನ ಎನ ನೆನಪು ಮಲ್ಪುಲೆ. ನಿಕುಲು ಎನ್ನ ಜೋಗುಲಾದುಲ್ಲರು. ಎನರ್ದು ಆಸ್ತಿಂದೆ ತೊಡಾಪುಂಡು. ಐನಿರ್ದವರ ಕೇವಲ ಎನ ನೆನಪು ಮಲ್ತಾರಡ ವಿಕರ್ಮ ವಿನಾಶ ಆಪುಂಡು. ಬ್ರಹ್ಮನ ಮುಖಾಂತರ ಬೇಹದ್ದದ ಬಾಬನ ಮತ ತಿಕ್ಕುಂಡು. ಗುರು ಬ್ರಹ್ಮ ಪಂದು ಪನ್ಪಿರತ್ತೆ. ಇನ್ನೊಂದು ಭಕ್ತಿ ಮಾರ್ಗದ ಮಹಿಮೆಯಂಡು. ಗುರು ಬ್ರಹ್ಮ ಪ್ರಸಿದ್ಧವಾದುಲ್ಲೇರು. ಕುಡ ಮನುಷ್ಯರು ಈಶ್ವರ ಸರ್ವ್ಯಾಪಿ ಪಂದು ಪಂಡದು ಉಡ್ಪೆರು. ಸುರುಕು ಎಂಕುಲ್ಲ ಸಹ ಮೇರೆಗು ಬೇರೆ ಸರಿಯಾದ ಪನ್ಪೆರು ಪಂದು ತೆರಿದಿತ್ತ. ಇತ್ತೆ ಮಾಯೆ ಮೊಕ್ಲಿರ್ದು ಈ ರೀತಿ ಪನ್ಪೌಂಡು ಪಂದು ತೆರಿಯುವ. ಮಾಯಲ ತಿರ್ತುಗು ಬೂರಾಗಾದು ತಪ್ಪು ಮಲ್ಪೌಂಡು. ಬೊಕ್ಕ ಬಾಬಾ ಮಿತ್ತುದೇರ್ಪೆರು. ತಪ್ಪುನು ಸರಿ ಮಲ್ಪೌಂದುಲ್ಲೇರು. ಬಾಬಾ ಮಸ್ತ್ ಎಡ್ಡೆ ಅದೃಷ್ಟನ್ನು ರೂಪಿಸವೆರು. ಅಂಚಿನ ಬಾಬನು ನೆನಪು ಮಲ್ಪೊಡಾಪುಂಡು. ಇಂದು ಅಂತೂ ಸಹಜವಾದುಂಡು ಎಡ್ಡೆ ವಿಷಯ. ಮಧುರಾತಿ ಮಧುರ ಕಳೆದು ಪೋದು ತಿರುಗದು ತಿಕ್ಕಿನಂಚಿನ ಜೋಕ್ಲೆಗು ಪ್ರೀತಿದ ಮಾತಾಪಿತ ಬಾಪ್ತಾದನ ನೆನಪು ಪ್ರೀತಿ ಅಂಚನೆ ಸುಪ್ರಭಾತ. ಆತ್ಮೀಯ ಜೋಕ್ಲೆಗು ಆತ್ಮೀಯ ಬಾಬನ ನಮಸ್ತೆ. ಅಂಚನೆ ಆತ್ಮೀಯ ಬಾಬಗು ಆತ್ಮೀಯ ಜೋಕ್ಲೆರ್ದು ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ. ಒಂಜಿ ನಿಕ್ಲಿನ್ ಮಾಸ್ಟರ್ ಬೀಜ ರೂಪ ಪಂಡು ತೆರಿದು ಕರ್ಮೇಂದ್ರಿಯನು ಸಂಕುಚಿತ ಮಲ್ಪುಲೆ. ಶಾಂತಿಡು ಕುಲ್ಲುನ ಅಭ್ಯಾಸ ಮಲ್ಪೊಡಾಪುಂಡು. ವಿಚಾರ ಸಾಗರ ಮಂಥನ ಮಲ್ಪೊಡು. ಖುಷಿ ಟುಪ್ಪೊಡು ಬೊಕ್ಕ ಖುಷಿ ಖುಷಿರ್ದು ಪರತ್ ಕರ್ಮ ಭೋಗನು ಸಮಾಪ್ತಿ ಮಲ್ಪೊಡಾಪುಂಡು. ರಡ್ಡು ಎಂಕುಲು 84 ಜನ್ಮದ ಚಕ್ರವನ್ನು ಪೂರ್ಣ ಮಲ್ತದ. ಇತ್ತೆ ಬಾಬನ ಕೈ ತಲುಪೋಪ. ಇಂಚ ನಿಕುಲೊಟ್ಟಿಗೆ ನಿಕುಲು ಪಾತೆನೊಡಾಪುಂಡು. ವರದಾನ ಗೌರವ ನಟ್ಟುನ ಬದಲು ಸದಾ ಉನ್ನತ ಸ್ಥಿತಿ ಟುಪ್ಪುನಂಚಿನ ಸರ್ವ ಪೂಜ್ಯನೀಯ ಭವ. ಕೆಲವು ಜೋಕುಲು ಯೋಚನೆ ಮಲ್ಪೆರು ಎಂಕುಲಂತೂ ದುಂಬು ಪೋಂದುಲ್ಲ. ಬೇತೆ ಬೇ ಆಂಡ ಬೇತೆ ಅಕುಲು ಎಂಕ್ಲೇನು ದುಂಬು ಪಯರೆ ಗೌರವ ಕೊರ್ಪುಜೆರು. ಆಂಡ ಗೌರವ ನಟ್ಟುನ ಬದಲು ಸ್ವಯಂ ಗೌರವ ಸ್ವಯಂ ದೀವೊನ್ಲೆ. ಅಪಗ ಬೇತೆಕುಲು ಸ್ವತಃ ಗೌರವ ಕೊರ್ಪೆರ್. ತಮ್ಮ ಗೌರವ ದೀಪುನಿ ಪಂಡ ನಿಕ್ಲೆನ್ ಸದಾ ಮಹಾನ್ ಶ್ರೇಷ್ಠ ಆತ್ಮ ಪಂದ್ ಅನುಭವ ಮಲ್ಪುಲೆ. ಎಂಚ ಮೂರ್ತಿ ಏಪ ಆಸನದ ಮಿತ್ತುಪ್ಪುಂಡು ಅಪಗ ಪೂಜನೀಯ ಆದುಪ್ಪುಂಡು. ಅವೇ ರೀತಿ ನಿಕುಲು ಸಹ ಸದಾ ತಮ್ಮ ಉನ್ನತವಾಯಿನ ಸ್ಥಿತಿಟ್ ಸ್ಥಿತ ಆದುಪ್ಪುನಗ ಪೂಜನೀಯ ಆದ್ ಬುಡ್ಪರ್. ಮಾತೆರ್ಲ ಅಕುಲಾದೆ ಗೌರವ ಕೊರ್ಪೆರ್. ಸ್ಲೋಗನ್: ಮಾಯೆನ್ ತಿರಸ್ಕಾರ ಮಲ್ಪುನಕುಲೇ ಸರ್ವೆರ್ನ ಸತ್ಕಾರಿಯಾದುಲ್ಲೆರ್. ಅಚ್ಚಾ, ಓಂ ಶಾಂತಿ.